ವಾಯ್ಸ್ ಆಫ್ ಪುತ್ತೂರು ನಿಪ್ಪಿನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ಇನ್ನು ಕಂಬಳ ನಿಸುದ 28ನೇ ಎಪಿಸೋಡ್ ಏನಂತ ವಿಡಿಯೋ ನಿಖಲೆ ಮಾತಾಡಲ್ಲ ಸ್ವಾಗತ. ಇನಿ ರೆಡ್ ಎರುಸಲ ನಿಸುಂಡು ದೈತ ಪಂಡ ಪಡು ಸಾಂತೂರದ ಜಿಂಕೆ ಪಣಪನಯರು ಕೊಳಕಿರುತ್ತೂರು ಐನೊಕ್ಕೆಲಿಗೆ ಸೇಲಾತಂಡು. ಪಡು ಸಾಂತೂರದ ಜಿಂಕೆ ಕೊಳಕಿರುತ್ತೂರು ಐನೊಕ್ಕೆಲಿಗೆ ಬೋಳಿಯಾರು ಪೊಯ್ಯದ ಪಕ್ಕು ಪಣಪನಯರು ವಿಟ್ಲ ಪಂಚಲಿಂಗೇಶ್ವರಗೆ ಸೇಲಾತಂಡು. ಬೋಳಿಯಾರು ಪೊಯ್ಯದ ಪಕ್ಕು ವಿಟ್ಲ ಪಂಚಲಿಂಗೇಶ್ವರಗೆ ಸೇಲಾತಂಡು. ಕುದಿ ಐನನ್ನು ಸೌಲ ಇಜ್ಜಿ ರಣಿ ಐಕಳ ಭಾವದ ಕಾಂತಬಾರ ಬುಧಬಾರೆ ಕಂಬಳಾದಿತ್ತಂಡು. ಬಾರಿ ಬೇಗ ಕಂಬಳ ಮುಗಿಪಾಯರು. ಕಂಬಳ ಸುರಪನ ದುಬ್ಬು ಕಂಬಳದ ಗೌರವ ಅಧ್ಯಕ್ಷರು, ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ದೇವಿಪ್ರಸಾದ್ ಶೆಟ್ಟಿ ಆರು ಮಾತೆಲ್ಲ ರಿಕ್ವೆಸ್ಟ್ ಮಲ್ತಿದ್ರು. ಆಯ್ನಾತ್ ಬೇಗ ಕಂಬಳ ಮುಗಿಪಾವಡು ಬುಕ್ಕ ಮಾತ ರೂಲ್ಸ್ ಫಾಲೋ ಮಾಡ್ಬೇಕು ಬಂದು ಅಂಡ ರೂಲ್ಸ್ ಪೂರ ಇಂಪ್ಲಿಮೆಂಟ್ ಆಪಣ ಬಂದು ಕಂಬಳಾಭಿಮಾನಿಲಿ ಮಾತ್ರ ಡೌಟ್ ಇತ್ತು. ಅಂಡ ಕಂಬಳದ ಸಮಿತಿದಾಗಲೂ ಗಂತ ಸ್ವಲ್ಪ ಪೂರ ಕಮಿಟಿ ಮಲ್ತದ ಬಾರಿ ಬೇಗ ಕಂಬಳನ ಮುಗಿಪಾಯರು. ಬಾರಿ ಪ್ರಶಂಸೆಗಳ ಪಾತ್ರ ಅಂಡ್ ಮಾತ ಕಂಬಳ ಇದು ಬೇಗ ಮುಗಿಂಡ ಎಡ್ಡೆ ಬಂದು ಮಾತ ಕಂಬಳಾಭಿಮಾನಿ ಇಲ್ಲ ಅಕ್ಲೇನ ಅಭಿಪ್ರಾಯನ ಪಡಂದಿತ್ತೇರಿ. ಕಂಬಳ ನನ್ನೆಲ್ಲ ಬೇಕ ಮುಗೀತು ಅಂಡ 4 ರೇಸ್ ಸಮಸಾಮಾನ್ಯ ಕಾರಣ ಒಂತೆ ಡಿಲೇ ಅಂಡಿ ಜನ 24 ಗಂಟೆ ಕಂಬಳ ಮುಗಿಪನ ಸಾಧ್ಯತೆ ಮರಣದ ಐಕಳದ ಕಂಬಳ. ಐಕಳ ಕಂಬಳ ಆಪನ ಜಾಗೆಡ್ ವರಪಾಡಿ ಬಡಗ ಮನೆದ ಲಕ್ಕಿ ನಿಗ್ಲಿ ಗೊತ್ತುಂಡು. ಲಕ್ಕಿ ಒಂದು ಸಮಯ ತುಂಬ ತೀರ್ದು ಪೋದಿತ್ತೆ. ಬಾರಿಯಾದ ಫ್ಯೂಚರ್ ಎತ್ತನ ಇರು ಆ ಲಕ್ಕಿನ ಒಂದು ಶ್ರದ್ಧಾಂಜಲಿ ಸಲ್ಲಿಸಪ್ಪನ ಒಂದು ಬ್ಯಾನರ್ನ ಐಕಳ ಕಂಬಳದ ಅಲ್ಪ ಪಾಡ್ದಿತ್ತೇರು. ನಾನು ಐಕಳ ಕಂಬಳದ ರಿಸಲ್ಟ್ಸ್ ಹೈಲೈಟ್ಸ್ ದಾದ ಬಂಡ ಮಿಜಾರ್ ashwathapura ಶ್ರೀನಿವಾಸ ಗೌಡ್ರು ಐಕಳ ಕಂಬಳ ಮೂಜಿ ಮೆಡ್ಲ್ ಮಲ್ತೇರು. ಶ್ರೀನಿವಾಸ ಗೌಡ್ರ ಅಭಿಮಾನಿಯಲ್ಲಿ ಮಾತಾ ಒಂದು ಸಂತಸದ ಸುದ್ದಿ. ಮಿಜಾರ್ ashwathapura ಶ್ರೀನಿವಾಸ ಗೌಡ್ರಿಗೆ ಐಕಳ ಕಂಬಳ ಮೂಜಿ ಪ್ರೈಸ್ ಆದಿತ್ತು. ಬಳ್ಳದ ಮಲ್ಲ ವಿಭಾಗದ ಪ್ರಥಮ ಬಹುಮಾನ ಮಿಜಾರ್ ಪ್ರಸಾದ್ ನಿಲ್ಲದ ಎರಲಿಗೆ ಹಿಡಿದಿದ್ದಾರೆ. ನಾರದ ಮಲ್ಲ ವಿಭಾಗದ ಬೆಳ್ಳಿ ಪಡಿಕ ಎರಲಿಗೆ ಹಿಡಿತಾರೆ. ಅವತ್ತನ್ನೇ ನಾರದ ಎಲ್ಲೆ ವಿಭಾಗದ ಮಿಜಾರ್ ಪ್ರಸಾದ್ ನಿಲ್ಲದ ಎರಲೇನೆ ಹಿಡಿದಿದ್ದಾರೆ. ಸೊ ಮಿಜಾರ್ ಪ್ರಸಾದ್ ನಿಲ್ಲದಕ್ಲಿಗೆ ಮುರಣಿದ ಕಂಪ್ಲೇಟ್ ರಡ್ಡು ಬಹುಮಾನ ಆದಿತ್ತು. ಶ್ರೀನಿವಾಸ ಗೌಡ್ರಿಗೆ ಟೋಟಲ್ ಮುರಣಿದ ಕಂಪ್ಲೇಟ್ ಮೂಜಿ ಬಹುಮಾನ ಆದಿತ್ತು. ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರಿಗಳ ಮುರಣಿ ರಡ್ಡು ಮೆಡ್ಲಾದಿತ್ತು. ಕನಪಲಾಯ್ಡ್ ಬೈಂದೂರು ಸಸಿಹಿತ್ಲು ಇರ್ಲೇನೆ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ ಪಲಾಯ್ಡ್ ಗಿಡದಿತ್ತೇರು. ಅಡ್ಡ ಪಲಾಯ್ಡ್ಲ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಿ ಆರ್ನ ಇರ್ಲೇನೆ ಆರು ಪಲಾಯ್ಡ್ ಮುಟ್ಟುದು ಪ್ರಥಮ ಬಹುಮಾನ ಪಡೆದಿತ್ತೇರು. ಸೊ ಬೈಂದೂರು ಮಹೇಶ್ ಪೂಜಾರಿಗೆ ಮುರಣಿದ ಐಕಳ ಕಂಬಳಡ್ ರಡ್ಡು ಬಹುಮಾನ ಆದಿತ್ತು. ಕಾಕ್ಯಪದಾವ್ ಪೆರಂಗಾಲ್ ಕೃತಿಕ್ ಗೌಡ್ರಿಗಳ ಮುರಣಿದ ಐಕಳ ಕಂಬಳಡ್ ರಡ್ಡು ಬಹುಮಾನ ಆದಿತ್ತು. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬಳದ ಮಲ್ಲ ವಿಭಾಗದ ಆರೆಗೆ ದ್ವಿತೀಯ ಬಹುಮಾನ ಆದಿತ್ತು. ಆ ಎರಡನೇ ಗಿಡ ಏನಾರು ಕಾಕ್ಯಪದಾವ್ ಪೆರಂಗಾಲ್ ಕೃತಿಕ್ ಗೌಡ್ರು ಬೊಕ್ಕ ನಾರದ ಮಲ್ಲ ವಿಭಾಗದ ಕಾಕ್ಯಪದಾವ್ ಪೆರಂಗಾಲ್ ದಕ್ಲಿಗೆ ದ್ವಿತೀಯ ಬಹುಮಾನ ಆದಿತ್ತು. ಆ ಎರಡನೇ ಗಿಡ ಏನಾರು ಕಾಕ್ಯಪದಾವ್ ಪೆರಂಗಾಲ್ ಕೃತಿಕ್ ಗೌಡ್ರು. ಸೊ ಅಂಚ ಕಾಕ್ಯಪದಾವ್ ಪೆರಂಗಾಲ್ ಕೃತಿಕ್ ಗೌಡ್ರಿಗಳ ಮುರಣಿದ ಐಕಳ ಕಂಬಳಡ್ ರಡ್ಡು ಬಹುಮಾನ ಆದಿತ್ತು. ಐಕಳ ಕಂಬಳದ ಕುಡನಿ ವಿಶೇಷದಾದ ಪಂಡ ಮುರಣಿ 4 ಟೈ ಆದಿತ್ತು. ಸಮಾಸಮ ಆದಿತ್ತು. ಐಟ್ಲ ಎರ್ಮಾಲ್ ಬುಕ್ಕ ಕಾಂತವರ ಬಾಂಧಟದಾಗ್ಲೆ ರಡ್ಡು ಸರ್ತಿ ಸಮಾಸಮಾದ 3ನೇ ಸರ್ತಿ ಎರ್ಮಾಲ್ ದಾಗ್ಲೆ ಪಾಸ್ ಆದಿತ್ತರು. ನಂದಳಿಕದ ಎರಗಿಡಪ್ನಾರು ಬಂಬ್ರಾಣ ಬೇಲು ವಂದಿಸಿಟ್ರು. 6 ಸುಶಾಂತ್ ಪಂಡಾರ್ನ ಪುದರ್ ಬಾರಿ ಶೋಕುಡು ಮಲ್ತಿದ್ದರು. ಐನು ಮುರಣಿ ಐಕಳ ಕಂಬಳದ ವೇದಿಕೆಡ್ ವಂದಿಸಿಟ್ರಿಗೆ ಗಿಫ್ಟ್ ಅದು ಕೊರ್ತಿದ್ರು. ಅವಳ ಬಾರಿ ಶೋಕುಡು ಒಂಜಿ 6 ಮಲ್ತಿತ್ತರು ಸುಶಾಂತೇರು. ಮುರಣಿದ ಐಕಳ ಕಂಬಳಡ್ ಮಧ್ಯರಾತ್ರಿ ಸಾಲಮ್ನ ಟೈಮ್ ಒಂಜಿ ನಾಯಿ ಬತ್ತಿತ್ತು. ಕರೆಕ್ತ ಮಧ್ಯಡಿತ್ತಂಡು ಕೂಡ್ಲೆ ಆಯ್ತಾ ಯಜಮಾನೆ ಲೆತ್ತಿ ಕೂಡ್ಲೆ ನಾಯಿ ಯಾರನ್ನ ಪುಗಿಲ್ಡು ಗುಲ್ದು ಪೋಂಡು ಮನುಷ್ಯ ಬುಕ್ಕ ಪ್ರಾಣಿದ ಒಂಜಿ ಅವಿನಾಭಾವ ಸಂಬಂಧ ದಾರುನ್ನು ಪಂಡು ಪಿರವರ ಮಾತೆರೆಗಳ ತೋಜ್ಪಂಡು ನಾಯಿ. ಎಲ್ಲೊಂಜಿ ಶನಿವಾರ 8ನೇ ತಾರೀಕಿಗೆ ಜಪ್ಪಿನ ಮೊಗರದ ಜಯ ವಿಜಯ ದೋಡುಕರೆ ಕಂಬಳ ಆಯರುಂಡು. ಆ ಕಂಬಳ ಪಾಲೆ ಪಡಪಿನ ಮಾತೆರೆಗಳ ಆಲ್ ದಿ ಬೆಸ್ಟ್ ಪಣಂದು ಇಲ್ಲಿತ ಕಂಬಳ ನ್ಯೂಸ್ ಅಪ್ಡೇಟ್ ಮುಗಿಪಂದುಲ ಪರಿಪುರ ತಿಕ್ಕಗ ನಮಸ್ಕಾರ.